ಕೂಡ ನಮ್ಮ ಕಣ್ಣೆದುರು ಕನಪುರಂಜನೆ ಪ್ರಯತ್ನ ಬಹುಶಃ ಈ ದಸ್ಕತ್ತರ ಮಲ್ತೇರಂದು ನಂಗೆ ತೂನಾನೆ ಅರ್ಥ ತುಂಬಾಗ ಆ ಚಿತ್ರ ಭಾರಿ ಪೊರ್ಲು ನಡ್ಬೋದು ಪ್ರೋತ್ಸಾಹ ಕೊರಡು ಪಂಪನ ಉದ್ದೇಶ ಹೊಸ ಜರ್ನಿನ ಪುಟ್ಟ ಒಂದುಂಡು ಹೊಸ ಜವಣಿಯರ್ನ ಹೊಸ ಕನಸಿನ ಪುಟ್ಟ ಒಂದುಂಡು ವಿಜಯನ ಪಂಡ್ಲಕನೆ ಕಾಂತಾರಾಯ ಬೊಕ್ಕ ಒಂಜಿ ಮಸ್ತ್ ಪೊಟೆನ್ಷಿಯಲ್ ಉಪ್ಪುನ ಸಿನಿಮಾ పొత్తిన మాటల పుణ్యనే అవునిత్తని. It was wonderful. I can't wait to watch it because it's something unexpected, very new. ಇನ್ನಿತ ದಿನ ತುಳು ಸಿನಿಮಾ ರಂಗ ಚೇಂಜ್ ಆವೊಂದು ಐಕ್ ದಸ್ಕತ್ತನ್ನು ಬರೆದು ಕೊಡ್ತೇನೆ. ನಮ್ಮ ಊರ್ದ ಸೊಗಡುನು ಬಾರಿ ಒಂಜಿ ಪೊರ್ಲುಡು ತೋರಿಸ್ಪಾತಾರೆ. ಮಸ್ತ್ ಶೋಕ್ ಮಲ್ದರೆ ಎಕ್ಸ್ಪೆಕ್ಟೇಷನ್ ಇರ್ದಲ್ಲ ಜಾಸ್ತಿ ಬೈದಡ